ಫೈನಲಿ ಬಾರೆದೇರೆ ತಿಕ್ಕನ್ ಗೈಸ್ ಒಂದು ಎಳ್ಳೆ ತುಂಡಿತ್ತು ಅಕ್ಲ ಕಮೆಂಟ್ ಇಂಚನೆ ರಿಪೀಟ್ ಆಂಡ ನೆಕ್ಸ್ಟ್ ಯಾನು ಐಕ್ ತಕ್ಕ ವ್ಲಾಗ್ ಮಂತ್ ಪಾಡುವೆ ಪಾಯಸ ಎಲ್ಲ ಬತ್ತನು ಗೋಧಿದ ಪಾಯಸ ಮಂತ್ ಬಂದ್ಬಿಟ್ಟು ಒಂದು ಮಾತಿರೆಗ್ಲಾರಿಪ್ಪು ಅತ್ತ ಅಂದ ಅಂದು ಕಮೆಂಟ್ ಮಂತದ್ ನಿಗಲ್ ಹಾಯ್ ಗೈಸ್, ಗುಡ್ ಈವ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್. ಯಾನಿತ್ತೆ ಬಯ್ಯಾಗ ವ್ಲಾಗ್ ಸ್ಟಾರ್ಟ್ ಮಂತದೆ ಕಾಂಡೆ ಬೇಲಿಗೆ ಬೋನಾಗ ಅರ್ಜೆಂಟ್ ಪೋಯಬೋಕ ವ್ಲಾಗ್ ಮನ್ಪೇರ ಐಜಿ ಅಂಚ ಇತ್ತೆ ಪೂರೇರಿಗ್ಲ ವಿಶ್ ಮಂತಂದುಲ್ಲೇನು ಹ್ಯಾಪಿ ಕೃಷ್ಣ ಜನ್ಮಾಷ್ಟಮಿ ಮಾತೆರೆಗ್ಲ ಏರ್ ಮತ ಎಂಚ ಸೆಲೆಬ್ರೇಟ್ ಮಂತಾರೆ ದಾದ ಏತು ಬಗೆ ಅಡಿಗೆ ಮತ ಮಂತದಾರೆ ಕಮೆಂಟ್ ಮಂತಲೆ ಎಂಕ್ಲೆಗ್ಲ ಇಲ್ಲಲು ಮಂತದೇರು ಅಡಿಗೆ ಒಂಜಿ 2-3 ಬಗೆ ಆತೆ ಜಾಸ್ತಿ ದಾಲೆಜ್ಜಿ ಸಿಂಪಲ್ ಬೊಕೊಂಜಿ ಪಾಯಸ ಮಂತದೇರು ಅಂಚ ಇತ್ತೆ ಫಸ್ಟ್ ನೋಡು ಅಷ್ಟಮಿದ ವನಸನ ಒಂಜಿ ಒಟ್ಟಿಗೆ ಕುಲ್ಲುದು ಉನ್ಪುನಿ ಪಂಡ ಮಾತ ಖುಷಿ ಆತ ಅಂಚಾದ ಮಧ್ಯಾಹ್ನ ಏನು ಬೇಲೆ ಪೋದಿತ್ತ ಅಂಚಾದ ಇತ್ತೆ ಒನಸ್ಮನ್ ಪೋಡು ಅವಲ್ಲ ಬಾರೆದೇರೆಟೇ ಒನಸ್ಮನ್ ಪೋಡು ಎಂಗೆ ಆಸೆ ಅಂಚ ಇತ್ತೆ ಒನಸ್ಮನ್ ಪೋಡು ಪಾಯಸ ಮತ್ತು ತಿನ್ನೋಡು ಅಮ್ಮ ಮಂತಿತ್ತೀರು ಬೊಕ್ಕ ಕೋಡೆ ಇನಿ ಕಾಂಡೆ ಪತ್ರೊಡೆ ಮಂತಿತ್ತೀರು ಕೋಡೆ ರಾತ್ರಿ ಐಕ್ ಪ್ರಿಪರೇಷನ್ ಮನ್ಪುನ ಮತ್ತು ಚೂರು ಕ್ಲಿಪ್ಪಿಂಗ್ಸ್ ಇದೆ ಇನ್ನು ಪೂರ ಆ್ಯಡ್ ಮನ್ಪುನ ಇಟ್ಟು ತೂಲಿ ನಿಕ್ಲೆಗ್ ಅಂಚ ಕೋಡೆದ ಇನ್ನಿತ ಪೂರ ಮಿಕ್ಸ್ ಮಂತದೊಂಜು ವ್ಲಾಗ್ ಮಂತೊಂದುಲ್ಲೆ ಬೊಕ್ಕ ಕೋಡೆ ಒಂಜಿ ನಾನು ವ್ಲಾಗ್ ಅಪ್ಲೋಡ್ ಮಂತಿತ್ತೆ ಗೈಸ್ ಕೋಡೆ ಸಂಡೆ ಐನೆ ಅನ್ಬೋಕ ಡಿಲೀಟ್ ಮಂತದೆ ಕೆಲವೇರು ತೂದಿಪ್ಪರೇನು ಕೆಲವೇರು ತೂದಿಪ್ಪಾಯರು ಇಂಕ ಅವು ಬೊರ್ಚಿನ ಆಂಡಿತ್ತೆ ಸದ್ಯಾಗ ನನ್ನವ್ರ ನೆಕ್ಸ್ಟ್ ಟೈಮ್ ದಾಂಡ್ಲ ಇಂಕ ಹೇಟರ್ಸ್ನಕ್ಲ ಕಮೆಂಟ್ ಇಂಚನೆ ರಿಪೀಟ್ ಆಂಡ ನೆಕ್ಸ್ಟ್ ಯಾನು ಐಕ್ ತಕ್ಕ ವ್ಲಾಗ್ ಮಂತ್ ಪಾಡುವೆ ಇತ್ತೆ ಸದ್ಯಾಗ ಬುರ್ಚಿಂದು ಅವು ವಿಷಯ ಬುರ್ಚಿತ್ತೆ ಇನಿ ಖುಷಿ ದಿನ ಇನಿ ಖುಷಿ ಇಟ್ಟು ಪಾತೇರ್ಗ ಚಾ ಬೇಲಿರ್ದು ಬತ್ತಿನ ಹತ್ರ ಏನಿತ್ತೆ ಫಸ್ಟ್ ಚಾಪರೋಡು ಚಾಪರ್ ಎಲ್ಲ ಒನಸ್ ಮನ್ಪುಡು ಪಾಯಸ ತಿನ್ನೋಡು ಗೋಧಿದ ಪಾಯಸ ಮನ್ಪರ ಬಂದಿತ್ತೆ ಅಮ್ಮಡ ಅಂಚನೆ ಕೋಡೆ ಗೋಧಿ ಕಡಿ ಮತ್ತು ಕನ ತಿತ್ತೇರು ಆಯ್ತಾ ಮತ್ತು ಏನು ಕ್ಲಿಪ್ಪಿಂಗ್ಸ್ ಪಾಡುತ್ತೆ ತೂಲಿ ನಿಕ್ಲೆಗೆ ಒಂದು ಕೋಡೆ ನೈಟ್ ಅಮ್ಮ ಪತ್ರೊಡ್ಡೆ ಮನ್ಪೇರಂದು ತೇವ್ದ ಇರೇನು ಇಂಕ ಬೆಚ್ಚನೀರು ಪಾರ್ದು ದೀಯರೆ ಪಂಡೇರು ಅಂಚ ಏನು ಬೆಚ್ಚನೀರು ಪಾರ್ದು ಇತ್ತೆ ದೀತೆ ಕ್ಲೀನ್ ಮಂತದ್ದು ಒಂತೆ ಎತ್ತಿನಿಗ ಈರೆ ಈ ಸರ್ತಿಜು ನಮ್ಮ ಮಸ್ತ್ ಈರೆ ಕನಪೇರು ಒಂತೆ ಕೊಯ್ಯರ ಏನಿಗೆ ಬೇಲೆ ಪೋಪೇರ ತಾಲ್ ಪರ್ದು ಕೊಯ್ಯಿನ್ಯಾರು ಅಂಚ ಬೇಲೆ ಮನ್ಪುನಾಗ ನಡುಟ್ಟು ಮಸ್ತ್ ಕೊಯ್ಯರ ಐಜಿಪೇನ ಒಂದಿತ್ತೇರು ಅಂಚ ಬೊಕ ಅಮ್ಮ ಕಡೆ ಒಂದಿತ್ತೇರು ಕಲ್ಲಡ್ ಕಡೆ ಪುನಿಂಕಲ್ ಇಂಚ ಅಡ್ಡಿಯಾಗಿ ಮಾತಾಂಡ ಅಂಚ ಕಡೆ ಒಂದಿತ್ತೇರು ಅಪಗ ಯಾನು ಅಂದೇನು ತೇವ್ದೇರೇನು ಕಟ್ ಮಂತ್ ಒಂದಿತ್ತೆ ಅಮ್ಮ ಪನ್ನೊಂದಿತ್ತೀರು ಕಿರ್ಮುಂಡು ಮೆಲ್ಲ ಅಂದು ಯಾನ್ ಫಸ್ಟ್ ಟೈಮ್ ನೀನು ಕಟ್ ಮನ್ಪು ನಿಜ ನಾನು ಪತ್ರೊಡ್ಡೆದ ಬೇಲೆಗೆ ಪೋಂದಿಜ್ಜಾಂಡು ಬೊಕ ಅಮ್ಮಲ ಬೇಲಿರ್ದು ಬತ್ತಿನ ಅಂತ್ರ ಅಂಚ ಆರೆಗ್ಲ ಬಚ್ಚಿದಿಪ್ಪುಣತ ಅಂಚ ಚೂರು ಹೆಲ್ಪ್ ಮಂತ್ ಒಂದಿತ್ತಾರೆಗ್ ಫಸ್ಟ್ಗೆ ಇಂಕ ದಲ ಕೈ ಕಿರ್ಮಿಜಿ ಬೊಕ್ಕ ಚೂರು ಕೈ ಕಿರ್ಮಂಡು ಮಸ್ತ್ ಅತ್ತ ಚೂರು ಕೈ ಕಿರ್ಮಂಡು ಅಂಚ ಅದು ಅವು ಪಚ್ಚೆದಂಟದ ಏನೇ ಪಾಡುನಿ ಮನ್ಪುನಿ ಪತ್ರೊಡ್ಡೆ ಆ ಪಿರೊಂಜಿ ಬರ್ಪುಣದ ಬ್ಲ್ಯಾಕ್ದ ಐನೇರ್ಲ ಪಾಡು ಜೀರ ಅವು ಮಸ್ತ್ ಕಿರ್ಮುನ್ ಪನ್ಪೇರು ಬೊಕ ಒಂದೇನೇ ಪಾಡ್ನಿ ಒಂದುಲು ಆಂಡಲ ಚೂರು ಕಿರ್ಮುನಿತ್ತನು ಮಸ್ತ್ ಆಗ್ತದಲ್ಲ ಚೂರು ಅಂಚ ರಪ್ಪ నేను ಕಟ್ ಮಂದೊಂತೆ ಇಂಕ ಗೊತ್ತಿಜ್ಜಂಡು ಒಂದು ಎಂಚ ಕಟ್ ಮನ್ಪುನಿ ಏತ್ ಮಲ್ಲ ಸೈಜ್ ಎಲ್ಲಿ ಕಟ್ ಮನ್ಪುಡ ಅಂದ ಈಗ ಅಮ್ಮ ಪಂದು ಕೊರೊಂದಿತ್ತೇನೆ ಅಂಚನೆ ಕಟ್ ಮಂತೊಂದಿತ್ತೇನೆ ನಿಖಿಲ್ ಮತ್ತು ಎಂಚ ಮನ್ಪುವರ್ ಕಮೆಂಟ್ ಮನ್ಪುಲೆ ಕೆಲವೇರು ಒಂಜೊಂಜು ಟೈಪ್ ಮನ್ಪುಯಿರು ಪತ್ರೊಡೆ ಅಂಚ ಎಂಕಲು ಇಂಚ ಮನ್ಪುನಿ ಪತ್ರೊಡೆ ಮನ್ಪುನೆ ಇನ್ನೇ ಅಂದಲ ವ್ಲಾಗ್ ಮಂತೀಜಿ ಅಮ್ಮ ಬೇಗ ಕಾಂಡೆ ಲಕ್ಕದ ಮನ್ಪುನಿ ಅತ್ತ ಅಪ್ಪಗ ಎಂಕ ಲಕ್ಕೆರೆ ಬಚ್ಚುಂಡು ಅಂಚ ಅದು ಯಾನ್ ಮಂತೀಜಿ ಅರೆಪು ಮತ್ತು ಮನ್ಪುನವು ಯಾನ್ ಮಂತದ್ಜಿ ವ್ಲಾಗ್ಡ್ ಒಂದು ರಾತ್ರಿ ಮಾತ್ರ ಈಗ ಕಟ್ ಮಂತದ್ದು ಒಂದು ಬಂದದೊಟ್ಟಿಗೆ ಮಿಕ್ಸ್ ಮಂತದ್ದು ಬೇಯರೆ ದೀನೇಟದ ವ್ಲಾಗ್ ಮಂತದೆ ನಾ ಇದು ಬೊಕ್ಕದ ಮಂತಿಜಿ ತೂಲೆ ಇತ್ತೆ ಅಮ್ಮ ಮಿಕ್ಸ್ ಮಂತೊಂದುಲ್ಲೇರು ಬಂದದೊಟ್ಟಿಗೆ ಅಂಚ ಒಂದು ಅಮ್ಮ ಕೃಷ್ಣ ಜನ್ಮಾಷ್ಟಮಿಗೆ ಅಂದೆ ಅಡಿಗೆ ಮನ್ಪರೆ ಅಂದೆ ಸಪ್ರೇಟ್ ಸಾಮಾನು ಕೊಲತ್ತೀತೀನಿ ಬೆಲ್ಲ ಅರಿ ಹುರ್ದು ಬೀಜ ದ್ರಾಕ್ಷೆ ಬೊಳಂತೆರಿ ಕಡಲೆ ಮತ್ತು ಉಂಡು ಅಂಚ ಒಂದು ಅಷ್ಟಮಿಗಂದೆ ರೆಡಿ ಮನ್ಪೆರೆ ಅಡಿಗೆಗೆ ಐಟಮ್ಸ್ ಕನತದಿ ತೇರ ಒಂದು ಗೋಧಿ ಕಡಿತುಲೆ ಪಾಯಸಗ್ ಇತ್ತೆ ಅಮ್ಮ ಅಡ್ಡಿ ಅಂದೇನು ಬಂದನ ಬೆಯ್ಯರೆದಿ ಒಂದು ಲೇರು ಎಂಕಲ್ನ ಬಾರೆದೇರಿಟ್ಟು ಇರೆ ಪೂರ ಪರಿದು ಪೂತು ಅಂಚ ಅದು ಬಾರೆದೇರೆ ಕಮ್ಮಿತ್ತು ನಿಲಿಲ್ಯ ಪೀಸ್ ಆಂಡವು ಅಂಚ ಅಡ್ಜಸ್ಟ್ಮೆಂಟ್ ದಿ ಒಂದು ಲೇರಿತ್ತೆ ಅಮ್ಮ ಗೈಸ್ ಒಂದು ಪೂರ ಕೋಡೆ ಅಂದಿತ್ತಿನ ಕ್ಲಿಪ್ಪಿಂಗ್ಸ್ ನಮ್ಮ ಇನ್ನಿತ ವೀಡಿಯೋಗೆ ಬರ್ಕ ಹಾಯ್ ಗೈಸ್ ಚೂರು ಫ್ರೆಶ್ ಆದ ಬರ್ತೈತೆ ನಾ ಕಣ್ಣು ಮತ್ತು ತೋಲಿ ಬುಲ್ತಿಲಕ ಅದು ನಾವು ಬುಲ್ತದ ನೆತ್ತು ಮುಂದೆಕ್ಕದು ಬರ್ತೈತೆ ಅಂಚಾದು ಅಮ್ಮಡ ಪಂಡ್ಯಾನ ಹಿಂಗೆ ಬಾರೆದಿರೆಟ್ಟೆ ಒನಸ್ಕೊರ್ಲಿಂದ ಅಂಚ ಅಮ್ಮ ಬಾರೆದಿರೆ ಕೊಯ್ಯರಲ್ವ ಬಾರೆದಿರೆ ಮತ್ತು ಇಜ್ಜಿಗೆ ಪೂರ ಪೋತುಂಡು ಕಂಡೇರು ಒಂಜಿಲ ಇಜ್ಜಿಂದು ಪರಿದು ಪೋತುಂಡು ಅಂಚ ಬಟ್ಟಳ್ಳೆ ಒನಸ್ ಮನ್ಪೋಡ ಅಪ್ಪ ನಾನು ಹಿಂಗೆ ಬಾರೆದಿರೆಟ್ಟು ಉಂಡ್ಕಾಂಡು ಆಸೆ ಅವನುಂಡು ತೂಕ ಅಮ್ಮ ಪೋತೀರಿ ಬಾರೆದಿರೆ ಕನೇರೆ
ಅಂಚ ಬೊಕ ಎಲ್ಲೆ ಮೊಸರು ಕುಡಿಕೇತ ಎಂಕಲ್ ನಲ್ಪಲ ಫುಲ್ ಗ್ರ್ಯಾಂಡ್ ಉಂಡು ಸೆಲೆಬ್ರೇಷನ್ ಪೂರ ಆಂಡ ಎಂಕ್ ವಿಡಿಯೋ ಮತ ಮನ್ಪೆರ ಆಪುಜಿ ಏನು ಬೇಲೆ ಪೋಪೇತ ಅಂಚಾದ್ ಬೇಲೆ ಉಂಡತ ಬ್ಲಾಗ್ ಮನ್ಪೆರ ಆಪುಜಿ ತೂಕ ಎಂಕ್ ಕ್ಲಿಪ್ಪಿಂಗ್ಸ್ ಮಿನಿ ತಿಕ್ಕಂಡು ಆಯನ ಪಾಡುವೆ ಮೊಸರು ಕುಡಿಕೆದ ಒಂಜಿ ಬ್ಲಾಗ್ ಮನ್ಪೆ ಕ್ಲಿಪ್ಪಿಂಗ್ಸ್ ಮತ್ತು ಏರ್ಡಾನ್ಲ ತಿಕ್ಕಂಡ ಮನ್ಪೆ ಇಜ್ಜಿಂಡ ಇಜ್ಜಿ ಅಂಚ ಬೊಕ್ಕದಾದ ಅಷ್ಟೇ ಗಮ್ಮತ್ತು ಮಾತೇರ್ನ ಇಲ್ಲಡ್ಲ ಇನಿ ಫುಲ್ ವೆಜ್ ಎಲ್ಲೇ ಫುಲ್ ನಾನ್ ವೆಜ್ ಕೊಟ್ಟಿಗೆ ಮೂಡೆ ಅವು ಏರ್ ಮತ ಮೂಡೆ ಕಟ್ಟುವರು ಏರ್ ಮತ ಕೊಟ್ಟಿಗೆ ಮನ್ಪೋರು ಏರ್ ಮತ ಗುಂಡ ಮನ್ಪೋರು ಕಮೆಂಟ್ ಮನ್ಪಲೆ ಇಂಕ್ ಬೊಕ್ಕ ಏರು ಪುರ ಏತು ದಿನ ಒರಿಯುಲಕ ಕೊಟ್ಟಿಗೆ ಮೂಡೆ ಪುರ ಮನ್ಪೋರು ದುಂಬು ಪುರ ಚೌತಿ ಮುಟ್ಟ ಒರಿಯುಲಕ ಮಂತೊಂದು ಇತ್ತೇರಿಗೆ ದೊಡ್ಡ ನಕ್ಲು ಪುರ ಒಂದೊಂದು ಇತ್ತೇರು ಅಂಚ ಇತ್ತೆ ಆತ ಸಮಯ ಏರು ತಿನ್ಪೇರು ಅವು ಉರ್ದು ಪಾಡ್ದು ಮನ್ಪುನೇತ ಮುಖ ಸೆಟ್ಟು ಒಂಚೂರು ತಿನ್ನಗೇನೆ ಅಂಚ ಕೋರಿಲ ಒಂದೇ ದಿನಕ್ಕೆ ಯಾವ ಒಂದೇ ಆಪ್ ನಾನು ಕೋರಿ ತಿನ್ಪುನೇ ಬೊಡ್ಚಿಂದು ಎಂಕಿಜಿನಲ್ಲ ಕೋರಿ ಸಾರು ಮತ್ತು ಮಂತನ ಎಂಗೆ ಆಪುಜೆ ಇಟ್ಟುಂಡ್ರೆ ಯಾನು ಕೋರಿ ಸುಕ್ಕ ಕಬಾಬು ಚಿಲ್ಲಿ ಹಂಚಿನೇನು ಮಾತಾಡು ಉಂಟೆ ಕೋರಿ ಸಾರು ಎಂಗೆ ಕಾತಿ ಇಷ್ಟತ್ತು ಕೋರಿ ಸಾರು ಇತ್ತನಲ್ಲ ಈಗ ಕೋರಿ ರೊಟ್ಟಿ ಬೋಡು ಇಜಿನ ಏನು ದುಂಪುಜಿ ಫೈನಲಿ ಬಾರೆದೇರೆ ತಿಕ್ಕನ್ ಗೈಸ್ ಒಂದು ಎಳ್ಳಿಯ ತುಂಡಿ ಇತ್ತು ನಿಂಗೆ ಅಂಚ ಅಮ್ಮ ಕೊಯ್ಯೊಂದು ಬತ್ತೀರು ಇತ್ತು ಅಮ್ಮ ಬಲಸೊಂದಿಲ್ಲೇರು ಮಸ್ತ್ ಬಗೆದಲ್ಲ ಇದ್ದಿ ಸಿಂಪಲ್ ಎಂಕಲೆ ಪನ್ನಿ ಸಿಂಪಲ್ ಯಾರು ಒಂದು ಬೊಕ್ಕ ವೇಸ್ಟ್ ಆಪುಂಡು ಎಲ್ಲ ತಿನ್ಪುಜಿ ಇರು ಪೊಕ್ಕಡೆಲ್ಲ ಐಕ್ ರಡ್ಡ್ ಬಗೆ ಆ್ಯಂಡ್ ಯಾರು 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 ಮುಂಗೆ ಬರ್ಪಂದಿನ ಪದೆಂಗಿಲ್ಲ ತೌತೆಲ್ಲ ಗೈಸ್ ಪಚ್ಚೋಡಿ ಮಂತಿಜೇರಿಗೆ ಅಮ್ಮಗ ಬಂಡ ಒರ್ತಿ ಮನ್ಪೊಡತ ಅಂಚ ಇತ್ತೆ ರಾತ್ರಿದ ವನಸ್ಸಿಗೆ ಮನ್ಪು ಗಂದಿತೇರು ಮಧ್ಯಾಹ್ನದ ವನಸ್ಸಿಗೆ ಈತೆ ಮಂತಿದ್ನಿ ಯಾರು ಈತೆ ಇಂದೇನು ತಿನ್ನೇರ್ನೆ ಇಂಕ ಬಂಗ ಈತೇನು ಅಂಚ ಅದು ಪಚ್ಚೋಡಿ ಮಂತಿಜೇರಿಗೆ ಮನ್ಪೊಡಾತ್ರೆ ಒಂದೊಂದು ಎಂಕ್ ನಾನ್ ವೆಜ್ ವೆಜ್ಜೇ ಇಷ್ಟ ಮಸ್ತ್ ಅಂಚ ವೆಜ್ ದಂಡ ಗಟ್ಟಿ ಉಂಡ್ಪೇನ್ ನಾನ್ ವೆಜ್ ಮಂತ ನಾನು ಜಾಸ್ತಿ ಉಂಟುಜಿ ಚೂರು ಉಂಡಾಗ ಎಂಕ್ ಯಾವ್ಯಾವ ಅಂಚ ಬೊಕ ತೆತ್ತಿ ಪಂಡ ಮಸ್ತ್ ಇಷ್ಟ ಇತ್ತು ನಿಂಗೆ ಇತ್ತೆ ಇಷ್ಟನೇ ಆಪುಜಿ ದಾದಾನ್ ಗೊತ್ತಿಜ್ಜಿ ದಾದಾಂಡೆ ಗೊತ್ತಿಜ್ಜಿ ಎಂಕ್ ಮಸ್ತ್ ಇಷ್ಟ ಕೆತ್ತಿ ಪಂಡ ಅಂಡ ಇತ್ತೆ ಎಂಕ ಏನು ತೂಂಡ ಆಪುಜಿ ತಿನ್ಪುನೇಜಿ ಅಂಚಲ ಆಮ್ಲೆಟ್ ಮಂತನ ಮಾತ್ರ ಚೂರು ತಿನ್ಪೆ ಬೊಕ ಬುರ್ಜಿ ಮಂತನಂತೂ ತಿನ್ಪುನೇಜಿ ಎಂಕ ಆಪುನೇಜಿ ಇತ್ತೆ ಐತ ಸ್ಮೆಲ್ಗೆ ಎಂಡನೆ ಆಪುಜಿ ಕೊದಿ ಮಿನಿ ಮುರಿದು ನಾನು ಎಂಕತ ಇತ್ತೆ ರಡ್ ಮನಸ್ ಮನ್ಪುಗ ಬೊಕ್ಕ ತಿಕ್ಕುವೆ ನಿಕ್ಲೆಗ್ ಓಕೆನಾ ಪಾಯಸ ಎಲ್ಲ ಬತ್ತಂಡು ಗೋಧಿದ ಪಾಯಸ ಮಂತಿದ್ದು ನೀ ಸರ್ತಿ ಎಂಕ್ ಅಮ್ಮ ಮನ್ಪುನೇಟ್ ಸೇಮೆದಲ್ಲ ಗೋಧಿದಲ್ಲ ಮಸ್ತ್ ಇಷ್ಟ ಪಾಯಸ ಏನು ಲಾಸ್ಟ್ ಟೈಮ್ಲರ ವ್ಲಾಗ್ ಬಂತೆ ನಿಕ್ಲೆ ಗೊತ್ತಿಪ್ಪು ಅಂಚ ಏಪಲ ಸೇಮೆದನೇ ಜಾಸ್ತಿ ಮನ್ಪುನಿ ಇದ ಈಗ ಗೋಧಿದ ಮನ್ಪುಗೆ ಈ ಸರ್ತೀನಿ ನಾನು ಗೋಧಿದ ಮನ್ಪೆರೆ ಪಂಡೆ ಅಂಚೆ ನಮ್ಮ ಗೋಧಿದ ಮಂತದಿರು ಪಾಯಸ ಏರೆಗೆ ಮತ್ತು ಗೋಧಿದ ಪಾಯಸ ಇಷ್ಟ ಅಂತ ಕಮೆಂಟ್ ಮನ್ಪಲೆ ಬಾರಿದ ಈ ರೇಟ್ ಉನ್ಪುನ ಒಂಜಿ ಖುಷಿಯೇ ಬೇತಾಯ್ತ ಒಂಜಿ ಟೇಸ್ಟೇ ಬೇತಾವು ಬಟ್ಟಲ್ಡ್ ಒಂದಲಕತಿ ಕುಜಿ ಒಂದು ಪನೋಡು ಪನ್ಪುನಿ ಅತ್ತ ಒಂದು ಮಾತಿರೆಗ್ಲಾರಿಪ್ಪು ಅತ್ತ ಅಂದ ಕಮೆಂಟ್ ಮಂತದ್ ನಿಕ್ಲು ಪಲ್ನಿ ಯಾನಂಜಿಂದು ಸತ್ಯ ಪನ್ಪೆ ಬಾರಿದ ರೇಟ್ ವನಸ್ ಮಂತನ ಒಂಜಿ ಖುಷಿ ಆಪುಂಡು ಉನ್ಕ ಅಂದ ಆಪುಂಡು ಬಟ್ಟಲ್ಡು ಏಪಲ ಬಟ್ಟಲ್ಡ್ ಉನ್ಪುನೆದ ಅಂಜೈ ಬಾರಿದ ರೇಟ್ ಮತ್ತು ಉನ್ಪುನ ಪಂಡ ಇಂಕ್ ಮಸ್ತ್ ಇಷ್ಟ ಬೊಕ್ಕ ಈ ದೇವಸ್ಥಾನಡ್ ಪೂರ ಈ ನೆಲಟ್ಟು ಪೂರ ಪಾಡೊಂದು ಪೋಪಿರ್ತಲಿ ಓಲ್ ದೇವಸ್ಥಾನಡ್ ನಿಂಗೆ ನೆನಪಿಜ್ಜು ಉಡುಪಿಡ ಅತ್ತು ನೆನಪಿಜ್ಜೆ ಇಂಕ್ ಏರಣ್ಣ ಕಮೆಂಟ್ ಮನ್ಪ್ಲೆ ನೆಲಟ್ ನುಪ್ಪು ಸಾರು ಬಲಸುನ್ ಪೋಪಿರು ಅವು ಇಂಕ್ ಮಸ್ತ್ ಇಷ್ಟ ನೀರೆ ಬೊಕ್ಕ ಈ ಧರ್ಮಸ್ಥಳಡು ಮತ್ತು ಒಂದು ಜೀರೆ ಕೊರ್ಪಿರ್ತಲೆ ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ಅಂಚೆ ಮತ್ತು ಪೋಂಡ ಒಂದು ಜೀರೆ ತಲಕ ಐಟ್ ಮತ್ತು ಅವನಸ್ ಮನ್ಪರೆ ಹಿಂಗೆ ಮಸ್ತ್ ಇಷ್ಟ
ಗೈಸ್ ಅಮ್ಮ ಶೋ ಪಾಯಸ ಮಂತದೇರು ಮಸ್ತ್ ಟೇಸ್ಟಿ ಆತಂದು ಮಸ್ತ್ ಪಂಡ ಮಸ್ತ್ ಟೇಸ್ಟಿ ಆತಂದು ಅಂಚ ಅನ್ನನೋರದ್ದು ತೊಂದು ತಿನ್ಪೆ ನಿಕ್ಲೆಗೆ ಅನ್ನ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕುವೆ ಆತ್ನೆ ಟಾಟಾ ಬೈ ಬಾಯ್. ಏರ್ ಮತ್ತೆ ಎನ್ನ ಚಾನಲ್ನ ಫಸ್ಟ್ ಟೈಮ್ ತೊಂದುಲ್ಲಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕ ಬೆಲ್ ಬಟನ್ ಪ್ರೆಸ್ ಮನ್ಪುಲೆ ಓಕೆನಾ. ಬೈ ಬಾಯ್.